Wastage, one type of wastage. ಒಂದು ದಾದೆತ ಪಂಡ ಒಂದು ತೋಟಗ್ ಪಾಡ್ರೆ ಆಗ್ತದೆ. ಎಂಕಲ್ನ ಮೈತನ ಒಂಜಿ ಮದಿಮೆ ಉಂಡು ಅಂಚ ಎಂಕುಲು ಎಂಕುಲು ಬಂತು ಅಭಿಷೇಕ ಮನ್ಪರೆ ಪ್ರಿಪರೇಷನ್ ಮಂತೊಂದುಲ್ಲ. ಇತ್ತೆ ಎಲ್ಲೋ ಶಾಸ್ತ್ರ ಆಪುಂಡು. ಎಲ್ಲೋ ಶಾಸ್ತ್ರ ಆಯ್ಬೊಕ್ಕ ಎಂಕಲ್ನ ಪೂರ ಕೆಲವೊಂಜಿ ಅಭಿಷೇಕಲು ಪೂರ ಬಾಕಿ ಉಲ್ಲ. ಪಂಡ ಅವು ಬಾಕಿ ಇತ್ತಿನ ಪರಕ್ಕೆದ ಪನ್ಪೆರ ತಂಚ ಪಂಡ ಎನ್ನ ಕಂಡನೆಗ್ ಪೂರ ಪಾಡ್ದೆರಪ್ಪ. ಅಂಚ ಅರೆಗ್ಲ ಸಂದ ಓಡತ ಐಕೋಸ್ಕರ ಎಂಕುಲು ಮಲ್ತೊಂದುಲ್ಲ. ತೂಕ ಎಂಚ ಪೂರ ಎಂಕುಲು ಅಭಿಷೇಕ ಮನ್ಪ ಪಂಡದ ನಿಕ್ಲೆ ಈ ವಿಡಿಯೋಡು ತೋಜಾದ್ ಕೊರ್ಪ. ಪಚ್ಚೆ ಪಚ್ಚೆ ತುಯ್ಯರೆ ಬಾರಿ ಪೊರ್ಲು ಉಂಡು. ಉಂದು ದಾಸವಾಳದ ಇಲತ್ತ ಗ್ರೇವಿ ಶೋಕುಂಡತ. ಬೊಕ ಉಂದು ಮೈದಾದ ನೀರು. ಉಂದು ಎಗ್ ಉಂಡತೆ, ಆಮ್ಲೆಟ್ ಗಾವಡ್, ಎಗ್ ಮಸಾಲ ಗಾವಡ್, ಒಯ್ಕಲಾತ್. ಅಭಿಷೇಕ ಗಿ ಗೊತ್ತಾಯ್ಜ? ಕಾಸು ಕೊರ್ದಾಂಡಲ ನಮ ಎಂಜಾಯ್ ಮಲ್ಪೋಡು. ಈತು ಪೂರ ಹಾಳಿಪ್ಪುನಗ ಚೂರಾಂಡಲ ಎಡ್ಡೆ ಇಪ್ಪೊಡತ. ಐಕೋಸ್ಕರ ಎಂಕುಲು ಸೇವಂತಿಗೆ ಬೊಕ್ಕ ಒಂಜಿ ಕಾಟು ಪೂತ ನೀರ್ ರೆಡಿ ಮಲ್ದ. ಉಂದು ಲಾಸ್ಟ್ಗ್ ಪಾಡಿಯರವೆ. ಬೊಕ್ಕ ಚೂರು ತೆಲಿಲ ದೆತ್ತೀತ, ಅವಲ ಪಾಡೋಡು. ಬಟ್ ಉಂದು ಲಾಸ್ಟ್ಗ್ ತೆಲಿ ತುಲೆ ತೆಲಿ ದೆತ್ತೀತ. ಐಕೊಂತ ಬೊನ್ಯ ಪೂರ ಪಾಡಿಯರೆ ಉಂಡು. ಮಸ್ತ್ ಪರಾತ್ ಬೊನ್ಯ ತೆಲಿ ತೊಟ್ಟುಗು ಬಾರಿ ಶೋಕುದ ಕಮ್ಮೆನೆ ಬರ್ಪುಂಡು. ವಾ ಪರ್ಫ್ಯೂಮುಲ ನೆಕ್ ಮ್ಯಾಚ್ ಆಪುಜಿ, ಆತ್ ಶೋಕುದ ಸ್ಮೆಲ್. ನಿಕ್ಕಲ್ಲವರ ಟ್ರೈ ಮಂತ ತೂಲೆ ನಿನ್ನವ. ಅರಿಟೆ ಪೂಜಿಲೆ. ఎక్కువ ಕೆಪ್ಪೆ ಬಗ್ಲೇಜು. ಅಪ್ಪ ಅದ ಚಳಿ ಓಲ್ಡ್ ಚಳಿ. ಅಂಚೆ ಬೇಷ ಆಗ್ತಿಲ್ಲ. ರಶ್ಮಿತಾ, ಅದೇ ಮೂಲ ಅವಳು ಅವೇ ಐಸ್ ನೀರು ಐಸ್ ನೀರು ಗುಂತಾರ ಐಕೊಡ. ಓಕೆ. Colour colour colour. ಪಾಡ್ಲೆ. Light పొత్తురాలైతే, light పొత్తురాలైతే. అన్న కంతులు కొట్టే. కంతులా అన్న కంతులు. దప్పడా దప్పడా ఏ అటు దప్పడా జస్ట్ కంటున్నదా? మంటే మాలిష్ పట్టుకొని సంపు. ವಾಸನೆ. ನೀರು ಗೊಬ್ಬುನ ಗೊಬ್ಬಿಯ ಕುಸಾಲು ಓಡ ಎಂಕುಲೇ ಮಲ್ಪುನು ಇಂಕ್ಲೇ ಕ್ಲೀನ್ ಮನ್ಪುನು ಲಾಸ್ಟ್ ಲಾಸ್ಟಿಗೆ ಎಲ್ಲ ಇದ್ದೀರು ಸುರು ಏರ್ ಬಂದ್ರೆ ಹಾಕಲೆ ಲಾಸ್ಟ್.